വെൽക്കം ബാക്ക് അവർ യൂട്യൂബ് ಚಾನಲ್. ಇನ್ನು ಎಂಗ್ಲು ಗಂಜಿ ಸಿಕ್ಕದುಂಡು ಆಯ್ತು ಚಟ್ನಿ ಮಲ್ಪುನ ಎಂಚಂದ ತೂಕ ಬಲೆ ಬೆಂಜಿಕಾಯಿ ಒಂದು ಈತ ಒಂಜಿ ಪೂರ್ತನ ಹೈಡ್ರಾಡಿ ಪಿನ್ಯ ಟೈಪುನ ಅವು ಕೋರೆ ಬರ್ಸಾಗ ಮಿತ್ನ ಕರೆಂಟ್ ಇಜ್ಜಿ ಸೋಕೋ ಕಾಯಡು ಪ್ಯಾಟ್ ವಾದ್ಯಾ ನೀರು ಬತ್ತನ ಕಾಯಿನಿಂದ ನೀರಾಜು ನೀರಾಜಿಂದ ಮೈನ್ ಹಿಂಗೆ ಮಾತ್ರ ಕಾಯಡು ಕೊಂಬರ್ದು ಕೊಡಿ ನೀರು ತರ್ತೇನೆ ಕೊಂಬರ್ದು ಕೊಡಿ నేను గుద్దుడు ఎంజ చెప్తున్నారు కొంచెం గుద్దుడు గుజ్జిన ఉండాలి ಹೌದೈ ಇನ್ನು ಕಿನ್ನಗಾರದ ಕೊಡಿ ಇನ್ನು ಕುಲ್ತು ಅದಕ್ಕೆ coba nanti nggak baik waste ini pura clean ikun sure ta ijjaba undena andu piraja indu aandenji dandu kinne arpundi ondenjana inda chilli malla arpundi indi aanu నేను వాష్ ಮಾಡ್ತೀನಿ ದಿನಾಡೆ ಒಂಚೂರು వచ్చినా వాళ్ళు కాలి బన్నే అవుతుంది ఒక దళాప్స్ ಚಟ್ನಿಗೆ ನೀರುಳ್ಳಿ ಬೆಳ್ಳುಳ್ಳಿ ಶುಂಠಿ ಮುಂಚಿ ಗಾಂಧಾರಿ ಮುಂಚಿ ಕಲ್ಲ ಅಲ್ಲ ಗುಜ್ಜುಂಡ ಟೇಸ್ಟ್ ಜಾಸ್ತಿ ಎಡ್ಡೆ ಕೈ ಗಾಂಧಾರಿ నుంచి ಖಾರ ಬಡೆ నుంచి ಖಾರ ಈತುಂಡದ ಆತು ಬೊರ್ಚಿ ಅಂತೆ ಒಂದು 10 వాళ్ళే ఒక బుల్లుని నేను రెడ్ నోటికి ఫస్ట్ ఉన్నాను సన్న పూర మాత బారిన ಸಣ್ಣ ಒಟ್ಟಿಗೆ ಮುಂಚಿಲ ಬೆಳ್ಳುಳ್ಳಿ ಮಾತ್ರ
ಸಾಧಾರಣ ಸಣ್ಣ ನಾನು ಶುಂಠಿ ಮಾಡಿ ಈತಿ ಅವಳು ಚೂರು ಪರಿಮಳ ಬರ್ಕೊಂಡು ಶುಂಠಿಲ ಸಣ್ಣ ಅಂడి ಚೂರು ಮಂಜಾಳ ಮಂಜಾಳ ಚೂರು ಜಾಸ್ತಿ ಮಾಡಿಲ್ಲ ತಂದರೆ ಅದು ಬಂದ ಒಂದು ಮುಕ್ಕಾಲು ಸ್ಪೂನ್ ಚೂರು ಉಪ್ಪು ರುಚಿಗೆ ಒಡೆ ಏನಕ್ಕೆ పులి అవుతారు ఎంచినవు ಕೆತ್ತೆ ಕೆತ್ತೆ ಚೂರು ಅಂಡೆ ಒಂದು ಅರ್ಧ ಸ್ಪೂನ್ ಬಟ್ಟೆ ಬೆಳಿ ಅಂಡ ಅವು ರುಚಿಗೆ ದಕ್ಕ ಹಾಕಿ ನೀರ್ಲಿ ಉಂಡದು ನೀರ್ಲಿ ಯಾಕಂದರೆ ಅಂಥದ್ದು ಒಂಚೂರು ನೀರ್ಲಿ ರುಚಿಗೆ ಒಡೆ ಒಂಚೂರು ಚೀಪಾರು ರಾಜರ ಮಿಂಚು ಖಾರತ ಪರಿಮಳ ಒಂದು ಮಂತನ ಗಂಜಿ Tornado.